ಇತ್ತ ಕೆಲವೊಂಜಿ ಅಕ್ಷರಗಳು ಎಂಚ ಬರೆಪುಂಡು ತೂಕ. ಉದಾಹರಣೆಗೆ ಇತ್ತಂಡು ಬತ್ತಂಡು ಅವನ್ ಪೂರ ಎಂಚ ಬರೆಪುಂಡು ತೂಕ. ತಾ ಅಕ್ಷರ, ತಾಕ್ ತಾ ಅಕ್ಷರ ಬರೆಯೋಡು. ಆಡ್ದಕ್ಕ ಐತ ಮಿತ್ತಿರ್ದು ಅರ್ಧ ಚಂದ್ರಾಕೃತಿ ತ ತ ಎಂದು ಬರೆಪುನತ್ತೆ ಐಕ ಅಂಚ ಬರೆಪುನು. ಆಡ್ದಕ್ಕ ಡಾ ಬರೆದು ಮಿತ್ ಅರ್ಧ ಚಂದ್ರಾಕೃತಿ. ಸೊ ಡ್ ಇತ್ತಂಡು. ಮೂಜಿ ಅಕ್ಷರಗಳ ಒತ್ತಕ್ಷರ ಉಪ್ನ ಪದ ಪಂಡವು ಪ್ರತ್ಯಕ್ಷ, ಪ್ರದ್ಯುಮ್ನ. ಒಂದು ಜಸ್ಟ್ ನಿಕ್ಲೆ ಉದಾಹರಣೆಗೋಸ್ಕರ ಒತ್ತಕ್ಷರಗಳು ಎಂಚ ಬರೆಪುನ ಉದಾಹರಣೆಗೋಸ್ಕರ ಕೊರೊಂದುಲ್ಲೆ.